ಭಕ್ತರಿಂದ ಶಿಲಾಸೇವೆಯ ಮುಖಾಂತರ ದೇಣಿಗೆ ಸಂಗ್ರಹಿಸುವುದನ್ನು ನಿಶ್ಚಯಿಸಿ ಸಂಗ್ರಹಣೆಯ ವಿಧಾನದ ಬಗ್ಗೆ ಅಮ್ಮನ ಸನ್ನಿಧಾನದಿಂದ ಅಭಯವಾಕ್ಯವನ್ನು ಪಡೆಯಲು ಸಮಿತಿಯ ಸದಸ್ಯರೆಲ್ಲರೂ ಸೇರಿ ಪ್ರಾರ್ಥಿಸಿದಾಗ ಅಮ್ಮನಿಂದ ಬಂದ ನುಡಿ, ನನ್ನ ಸಮಗ್ರ ಜೀರ್ಣೋದ್ಧಾರಕ್ಕೆ ಬೇಕಾಗಿರುವ ಆರ್ಥಿಕ ವ್ಯವಸ್ಥೆಗೆ ಬೇಕಾಗುವ ಶಿಲಾಸೇವೆಯನ್ನು ನನ್ನ ಭಕ್ತರಿಂದ ನಾನು ಸನ್ನಿಧಾನಕ್ಕೆ ತರಿಸಿಕೊಳ್ಳುತ್ತೇನೆ. ನೀವು ನನ್ನ ಎಲ್ಲ ಭಕ್ತರಿಗೆ ಜೀರ್ಣೋದ್ಧಾರದ ಬಗ್ಗೆ ಸಮಗ್ರವಾದಂಥ ಸುದ್ದಿ ಮುಟ್ಟಿಸಿ ಎಂಬ ವೇದವಾಕ್ಯ. ಆದುದರಿಂದ ಸಮಿತಿಯು ಈ ಕೆಳಗಿನಂತೆ ನಾವು ಧನಸಹಾಯವನ್ನು ಹಾಗೂ ಶಿಲೆಯನ್ನು ಯಾವ ರೀತಿ ನಾವು ಒಟ್ಟುಗೂಡಿಸುವುದೆಂಬ ಬಗ್ಗೆ ನಿರ್ಣಯ ಕೈಗೊಳ್ಳಲಾಗಿದೆ. 9,999 ಶಿಲಾಸೇವೆಗೆ 99,99,999, 999 ಶಿಲಾಸೇವೆಗೆ 9,99,999, 99 ಶಿಲಾಸೇವೆಗೆ 99,999, 9 ಶಿಲಾಸೇವೆಗೆ 9,999, 1 ಶಿಲಾಸೇವೆಗೆ 999 ಅಂತ ಈ ರೀತಿಯಲ್ಲಿ ನಿಶ್ಚಯಿಸಿ ಈ ದಿನ ಅಮ್ಮನ ಮಹೋತ್ಸವ ಸುಗ್ಗಿ ಮಾರಿ ಪೂಜೆಯ ಸುಸಂದರ್ಭದಲ್ಲಿ ಭಕ್ತರೆಲ್ಲ ಸೇರಿ ಶಿಲಾಸೇವೆ ನೀಡಿ ನಿಧಿ ಕುಂಭಕ್ಕೆ ಪುಷ್ಪಾರ್ಚನೆ ಮಾಡುವ ಮೂಲಕ ಶಿಲಾಸೇವೆ ಸಮರ್ಪಣಾ ಸಮಾರಂಭವನ್ನು ಉದ್ಘಾಟಿಸಲಾಯಿತು. ಪ್ರಥಮವಾಗಿ ಕಾಪುವಿನ ಒಡೆಯ ಶ್ರೀ ಲಕ್ಷ್ಮೀ ಜನಾರ್ದನ ದೇವರಿಂದ ಅಮ್ಮನಿಗೆ 99 ಶಿಲಾಸೇವೆಯ ಪುಷ್ಪಾರ್ಚನೆ ಮಾಡುವ ಮೂಲಕ ತಂತ್ರಿಗಳು ಅತಿಥಿಗಳು ದೀಪ ಬೆಳಗಿಸುವುದರೊಂದಿಗೆ 99 ಜನ ಭಕ್ತರು ಶಿಲಾಸೇವೆಯ ಪುಷ್ಪವನ್ನು ಅರ್ಪಣೆ ಮಾಡಿ ವಿಜೃಂಭಣೆಯಿಂದ ಶಿಲಾಸೇವೆ ಸಮರ್ಪಣೆ ಸಮಾರಂಭವು ಉದ್ಘಾಟನೆಗೊಂಡಿರುವ ಇಂದಿನ 24/3/2021 ಸಾಯಂಕಾಲ 6 ಗಂಟೆಯವರೆಗೆ ಮುಂದಿನ ದಿನಗಳಲ್ಲಿ ನಿತ್ಯವೂ ಭಕ್ತರ ಶಿಲಾಸೇವೆ ಮುಖಾಂತರ ಅಮ್ಮನಿಗೆ ಪುಷ್ಪಾರ್ಚನೆ ಮಾಡುವಂಥ ಸದಾವಕಾಶವನ್ನು ಕಲ್ಪಿಸಲಾಗುತ್ತದೆ. ಕೊನೆಯದಾಗಿ ನಮ್ಮ ಭಿನ್ನಹ ಇಲ್ಲಿ ನಾವು ನಿಮಿತ್ತ ಮಾತ್ರ. ಮಾರಿಯಮ್ಮ ಎಲ್ಲವನ್ನೂ ತನಗೆ ಹೇಗೆ ಬೇಕು ಹಾಗೆ ಮಾಡಿಸಿಕೊಳ್ಳುತ್ತಾಳೆ. ಯಾರ್ಯಾರ ಕೈಯಲ್ಲಿ ಯಾವ ಯಾವ ಸೇವೆಯನ್ನು ಹೇಗೆ ಪಡೆದುಕೊಳ್ಳಬೇಕು ಹಾಗೆಯೇ ಪಡೆದುಕೊಳ್ಳುತ್ತಾಳೆ. ಅದಕ್ಕೆ ಸಾಕ್ಷಿಯೇ ಇಂದಿನ ಅದ್ಭುತವಾದಂಥ ಕಾರ್ಯಕ್ರಮ. ನಾವೆಲ್ಲರೂ ನಿಮಿತ್ತ ಮಾತ್ರ, ಎಲ್ಲರೂ ಅಮ್ಮನ ಚಿತ್ತವೇ ಎನ್ನುತ್ತಾ ನನ್ನ ಈ ಪ್ರಾಸ್ತಾವನೆಯನ್ನು ಮುಗಿಸ್ತಾ ಇದ್ದೇನೆ. ಎಲ್ಲರಿಗೂ ನಮಸ್ಕಾರ. ಸುಳ್ಮೆಲು ಡಾಕ್ಟರ್ ಬೆಳಪುದಿ ಪ್ರಸಾದ್ ಶೆಟ್ರಿಗೆ ನನ್ನ ದುಂಬುಗು ಶಿಲಾ ಸೇವೆದ ಬಗ್ಗೆ ಸಮಗ್ರ ಬಯನಂಚುತ್ತಿನ ಮಾಹಿತಿ ಶಿಲಾ ಸೇವೆದ ಬಗ್ಗೆ ನಮಕ್ ಮಾತಿರೆಗಳು ಜಾತ್ ವಿಚಾರಣ ತೆರಿಪಾರಲ್ಲೇರು ಶ್ರೀತ ಕುಮಾರ ಗುರುತಂತ್ರಿ ಮಾರಿಗುಡಿತ ತಂತ್ರಿಲು ಅರೆನ ಆತ್ಮೀಯವಾದಿಯನ್ನ ಸ್ವಾಗತ ಮಲ್ತೊಂದುಲ್ಲ. अमलकमल संस्था लेखनी पुस्तकोद्यत करयुगल सरोजा कुंद मंदार गौरा धृतशशधर कंडोल्लासि कोटीरपीठा भवतु भवभयाना भंगिनी भारती नः कृष्णं वंदे जगद्गुरुं. पुलडिपुलकत्तिन कापुदप्पेगे ನಮಸ್ಕಾರ ಮಲ್ತೊಂಬೆ. ಸಭೆಟು ಪುಲಕತ್ತಿನ ಹಿರಿಯರಿಗೆ ಗಣ್ಯರಿಗೆ ಮಾತೆಯರಿಗೆಲ್ಲ ನಮಸ್ಕಾರ ಮಲ್ತೊಂದು ಸಭಾ ಸದರಿಗೆ ಮಾತಾ ನಮಸ್ಕಾರ ಮಲ್ತೊಂದು ನಮ್ಮ ವಂಜೀನಿ ಬಾರಿ ಮಲ್ಲ ವಿಶಿಷ್ಟವಾದ ಪುಲಕತ್ತಿನ ಒಂದು ಕಾರ್ಯಕ್ರಮ ಸೇರ್ದ ಶಿಲೆನ ದೇವರಿಗೆ ಸಮರ್ಪಣೆ ಮಲ್ಪೊಡು ಪಣ್ಪೋಲಕತ್ತಿನ ನಿಮ್ಮೆಲ್ಲ ಕಾರ್ಯಕ್ರಮಕ್ಕೂ ಸೇರ್ದ ವಸ್ತೇವ ಶೆಟ್ಟರು ಪಂಡ್ಯರು ಆಯ್ತ ಬಗ್ಗೆ ಒಂಜಿ ರೆಡ್ ಪಾತ್ಯರೋಡು ಪಣದು ತಂತ್ರಶಾಸ್ತ್ರೋಡು ಒಂಜಿ ನಿಯಮ ಉಂಡು. ಒಂಜಿ ದೇವಸ್ಥಾನನ ಒಂಜಿ ಸಾನ್ನಿಧ್ಯನ ಏಪ ಜೀರ್ಣೋದ್ಧಾರ ಮಲ್ಪೊಡು ಸ್ವರೂತ ಪ್ರಶ್ನೆ ಏರು ಜೀರ್ಣೋದ್ಧಾರ ಮಲ್ಪಡು ಒಂಜಿ ರಡ್ಡು ಆದ್ಯವಾದ ಪೊಲಕತ್ತೇನ ಪ್ರಶ್ನೆನ ಪಾಡಂ ಬೇರೆ ತಂತ್ರಶಾಸ್ತ್ರೋಡು ಮಾತ
ಅಂಚಾಂಡ ಒಂಜಿ ದೇವೇರು ಜೀರ್ಣೋದ್ಧಾರ ಆಪನು ಏಪ ಅವೇನು ಏರು ಮಲ್ಪೋಡು ನೆಕ್ಕ ತಂತ್ರಶಾಸ್ತ್ರ ಒಂದು ಪೊರ್ಲುದ ಉತ್ತರ ಕೊರ್ಕೊಂಡು ದಾದಕ್ಕೆಂಡ ಬಾರಿ ಗಂಭೀರ ಉತ್ತರ ಒಂದು ಒಂಜಿ ದೇವಸ್ಥಾನನ ಜೀರ್ಣೋದ್ಧಾರ ಏರು ಮಲ್ಪಡೋಕೆ ನಂದಾಂಡ ಸುರೂಟು ದೇವರನ್ನು ಪ್ರತಿಷ್ಠೆ ಏರು ಮಲ್ದ್ಯಾರ ಸುರೂಟು ದೇವರನ್ನು ಪ್ರತಿಷ್ಠೆ ಮಲ್ಪುನಗ ಏರು ಮಾತ ಇತ್ತೆರ ಅಗಲು ಮಾತೆರ್ಲ ಕುಡೋವರ ಪುಟುದು ಅಟ್ ಎ ಟೈಮ್ ಒಂದೇ ಸಮಯದಗಲು ಮಾತೆರ್ಲ ಪುಟುದು ಬರ್ನಾಗ ಅಗಲ್ನ ಕೈಟೆ ಆ ಕಾಲೋಡು ದೇವರ ಜೀರ್ಣೋದ್ಧಾರ ಆಪೆರು ಪಣ್ಪೋಲಕತ್ತಿನ ಆಗಮದ ತಂತ್ರಶಾಸ್ತ್ರದ ಮೂಲ ಒಂಜಿ ಆಶಯ. ಇನಿ ನಂಗೊಂಜಿ ಗರ್ವ ಉಂಡು, ಹೆಮ್ಮೆ ಉಂಡು. ದಾದಕ್ಕೆಂಡ ಇತ ಪಂಡ್ಯರು 1830 ಇಸುವೀಡು ಈ ಹೊಸ ಮಾರಿಗುಡಿ ಪಣ್ಪೋಲಕತ್ತಿನ ನಂಗೆ ಜೀರ್ಣೋದ್ಧಾರ ಒಂದು ಆ ಪ್ರತಿಷ್ಠೆ ಪಣ್ಪೋಲಕತ್ತಿನ ಆತುಂಡು. ಸಾಮಾನ್ಯ 191 ವರ್ಷದ ಇತಿಹಾಸ ನೆಕ್ ಉಂಡು. 191 ವರ್ಷದ ಪಿರಾವುಡು ಕಾಪುದ ಪೊಸಮಾರಿಗುಡದ ಅಪ್ಪೆ ಪ್ರತಿಷ್ಠೆ ಆಪುನಂಚಿತ್ತಿನ ಸಮಯೋಡು ನಮ್ಮ ಮಾತೆರ್ಲ ಉಳ್ಳ ನಮ್ಮ ಮಾತೆರ್ಲ ಇತ್ತದ ಐಕೋಸ್ಕರವಾದೆ ದೇವರು ನಮ್ಮ ಮಾತ ಪುಟದು ಬರ್ನ ಮುಟ ಒಂಜಿ ವೇದಿಕೆಡು ಬತ್ತದು ಉಂತುನ ಮುಟ ದೇವರ ಕಾತದ ಕುಲ್ಲಿಯರು ನಮನ ಕಾತದ ಕುಲ್ಲಿಯರು ನೆಕ್ಕೊಂಜಿ ಕಾಲ ಬತ್ತಂಡು ಅಂದರ್ಥ. ನೆಕ್ಕ ನಮ್ಮ ಹೆಮ್ಮೆ ಬುಡೋಡು 191 ವರ್ಷದ ದಿಂಚಿಲ ದೇವರಿಗೆ ಇತ್ತನೇ ದೇಗ ಕೂಡ ಪುನಃ ಪ್ರತಿಷ್ಠೆ ಜೀರ್ಣೋದ್ಧಾರ ಆವಡು ಪಣ್ಪೋಲಕತ್ತಿನ ದೇಗ ಮನಸ್ಸಿಗೆ ಬತ್ತಂಡಕ್ಕೆಂಡ ಒಂದೇ ಉದ್ದೇಶಗೆ ಅಂಚ ದೇವರು ಒಂಜಿ ನಿಯಮನ ಮಲ್ದ್ಯಾರು. ಕೃಷ್ಣದೇವರಂಜಿ ಪಾತೆರ ಪಣ್ಪೇರ ಭಾಗವತೋಡು ಯಸ್ಯಾನುಗ್ರಹಮಿಚ್ಛಾಮಿ ತಸ್ಯ ವಿತ್ತಂ ಹರಾಮ್ಯಹಂ ಯಸ್ಯಾವಗ್ರಹಮಿಚ್ಛಾಮಿ ತಸ್ಯ ಚಿತ್ತಂ ಹರಾಮ್ಯಹಂ ಪಣದು. ಎಂಕ್ ಅನುಗ್ರಹ ಮಲ್ಪೊಡು ಪಣದು ತೋಜಿನಿಂದಾಂಡ ತಸ್ಯ ವಿತ್ತಂ ಹರಾಮ್ಯಹಂ ಸುರೂಟ್ ವಾಯಡ ಯಾನ ಕಾಸಿಗೆ ತೊಂಬೆ ಅನ್ ದೇವರು ಪಂಡ್ಯರಿಗೆ ನಮ್ಮಡ ಸುರೂಟ್ ದೇವರ ಕಾಸಿಗೆ ತೊಂಬೆರಿಗೆ ದೇಗಂದು ಬಕ್ಕ ಪಣ್ಪೆ ಯಸ್ಯಾವಗ್ರಹಮಿಚ್ಛಾಮಿ ತಸ್ಯ ಚಿತ್ತಂ ಹರಾಮ್ಯಹಂ ಏರೆಗೆ ಅನುಗ್ರಹ ಮಲ್ಪನು ಬೊಡ್ಚಿ ಪಣದ ದೇವರಿಗೆ ತೋಜಿನಿಂದಾಂಡ ಸುರೂಟಿ ದೇವರ ఆయన ಮಂಡೆ ಹಾಳು ಮಲ್ಪುವರಿಗೆ ಬುದ್ಧಿನ ಹಾಳು ಮಲ್ಪುವರಿಗೆ ಕೊರಡ ಕಾಸು ಕೊರಡ ಕೊರ್ಪಿನ ಬೊಡ್ಚಿ ವೈಕಲ ದೇವರನ ಕರ್ಮಾಂಗಗೆ ವಿನಿಯೋಗ ಮಲ್ಪನು ಬೊಡ್ಚಿ ಪಣ್ಪೋಲಕತ್ತಿನ ಮನಸ್ಥಿತಿನ ಕೊರ್ಪೆರಿಗೆ ಐಕೊಂಜಿ ಕಾರಣ ಉಂಡು. ಬದುಕೊಡು ನಮ್ಮ ದೇವರಿಗೆ ದಾದ ಕೊರಿಯನ ಅವೇನು ದೇವರ ದೀವೊಂಬುಜೇರ್ ನಂಗೆ ಕೂಡ ವಾಪಸ್ ಕೊರ್ಪೆರಿಗೆ ದೀವೊಂಡೆರಡ ಅರೆಗೆ ದೇವರು ಪಣದ ಪದರಾಪುಜಿ ಅರೆಗೆ ಮನುಷ್ಯ ಪಣದ ಪದರಾಪುಂಡಿಗೆ ಕೊರನೆಯ ವಸ್ತುನು ದೀವೊಂಬುನ ದುರ್ಬುದ್ಧಿಪುನು ಪ್ರಾಯಶಃ ಮನುಷ್ಯಗೆ ಮಾತ್ರ ದೇವರಂಚತ್ತಿಗೆ ನಮ್ಮ ಕೊರನೆಯನ್ನು ನಂಗೆ ಪಿರ ಕೊರ್ಪೆರಿಗೆ ಅಂಡ ತಾಪತ್ರಯ ಅಂಡ್ ನಮ್ಮ ಕೊರನೆಯ ವಸ್ತುನ ದೇವರು ಪಿರ ಕೊರಿಯರಡ ನಂಗೆ ಬಾರಿ ಭಂಗ ಉಂಡು. ನಮ್ಮ ಒಂಚೆಂಡ ಮಲ್ಲಿಗೆ ದೇವರ ಕೊರಿಯ ಮನದಾನಿ ಒಂಚೆಂಡ ಮಲ್ಲಿಗೆ ದೇವರ ಕೊರಿಯರಿಂದ ಅಂಡ ಪಿರ ಇಲ್ಲ ಬಾಕಿಲ್ ಬರ್ತದೆ ಅವು ಮನದಾನಿ ಬಯ್ಯ ಕೂಡ ಹಾಳಾದ ಪೋಪುಂಡು ಅಂಚಾಂಡ್ ನಮ್ಮ ಕೊರನ್ಯ ವಸ್ತುನು ದೇವರು ಪಿರ ಕೊರ್ಪುಜರಿಗೆ ಬಕ್ಕ ಕೊರನ್ಯಕ್ಕೆ ಬೋಡಾಪಿಲಕತ್ತಿನ ಫಲ ಕೊರ್ಪೆರಿಗೆ ದೇವರಿಗೆ ನಿಯಮನೆ ಅಂಚಾನೆ ಫಲ ಕೊರ್ಪನು ಒಂಜಿ ಉಪನಿಷತ್ತೊಡ ಎಡ್ಡೆ ಉದಾಹರಣೆ ಕೊರ್ಪೆರು. ನಮ್ಮ ಕುಕ್ಕುನು ತಿನ್ಪ ಕುಕ್ಕುನು ತಿಂದದ್ದು ನನ್ನ ದಾಲ ಇಟ್ಟು ತಿಂಡ್ರೆ ಗಿಜ್ಜಿ ಎಂದು ಪಂಡಿ ಬಕ್ಕ ನಮ್ಮ ಅವೇನು ಭೂಮಿಗೆ ಪಾಡುವ ಕೊರಂಟ್ ಎಂದು ತಿಕ್ಕೊಂಡು ನನ್ನ ನಕ್ಕರೆ ಗಿಜ್ಜಿ ನನ್ನ ತಿಂಡ್ರೆ ಗಿಜ್ಜಿ ಎಂದು ಆಯ್ಬಕ್ಕ ನಕ್ಕದ ಕಾಲಿ ಆಯ್ಬಕ್ಕ ನಮ್ಮ ಗೆತ್ತದ ಮೇಲೆ ಕೊರಂಟನ್ನು ಭೂಮಿಗೆ ತಕ್ಕುವ ಭೂಮಿಡು ಪಾಡುವ ಭೂಮಿ ಆ ಅಪ್ಪ ತನ್ನ ಉಡಲಡು ತನ್ನ ಗರ್ಭಡು ಆ ಕೊರಂಟನ್ನು ದೀವೊಂದು ಅಂದ ಮಗ ಎಂಕ್ ಕೊರಂಟ ಕೊರಿಯತ್ತ ಅಂದು ಪಂಡದು ಆ ಕೊರಂಟನ ತನ್ನ ಗರ್ಭೋಡ ದೀವೊಂದು ಮೆಲ್ಲ ಐಟು ಕೊಡಿ ಬರ್ಪುಂಡು ಕೊಡಿ ಗಿಡ ಆಪುಂಡು ಗಿಡ ಮರ ಆಪುಂಡು ಮರ ಹೆಮ್ಮರವ ಆಪುಂಡು ಹೆಮ್ಮರವಾದ ಬೆಳೆದು ಐಟೊಂಜಿ ಪೂ ಆಪುಂಡು ಪೂ ಕಾಯಿ ಆಪುಂಡು ಕಾಯಿ ಪರಂದಾದ ಕುಕ್ಕಾದ ಬರ್ಪುಂಡಿಗೆ ಏತು ಕುಕ್ಕು ಕೇಂಡ ಒಂಜಿ ಕುಕ್ಕತ್ತ ಇಂದ ಮಗ ಎಂಕಿ ಕೊರ್ತೀನಿ ಒಂಜಿ ಕೊರಂಟ್ ಅಂದಾಂಡ ಯಾನೈಕ್ ಫಲ ಕೊರ್ಪೆ ಏತು ಫಲ ಕೊರ್ಪೆ ಕೊಂಡ
ಏತ ಫಲ ಕೊರಪಾಕೆಂಡ ಎಂಕು ಕೊರ್ತೀನಿ ಒಂಜಿ ಕೊರಂಟೆ ಯಾನೆನಕ್ಕೆ ಒಂಜಿ ಕುಕ್ಕು ಕೊರಪ ಅಂದ ಪಣ್ಪೂಜಿಗೆ ಎಂಕು ಕೊರನೆಯ ಒಂಜಿ ಕುಕ್ಕು ಅಂದಾಂಡ ಯಾನ್ ವರ್ಷ ವರ್ಷ ಸಾವಿರ ನೆಕ್ಕು ಕುಕ್ಕು ಕೊರಂದಿಪ್ಪು ಪಣ್ಪುಲ ಕತ್ತಿನ ಅದ್ಭುತ ಒಂಜಿ ವಿಷಯನ ಉಪನಿಷತ್ತು ಪಂಡು ನಮ್ಮ ಅಂಚೆನೆ ಇನಿ ಶಿಲಾ ಸಮರ್ಪಣೆ ಪಣ್ಪುಲ ಕತ್ತಿನ ಮಲ್ತೊಂದುಲ್ಲ ಶಿಲೆ ಪಣ್ಣಂದಾಂಡ ಅವು ಬೀಜ ಅಂದೇ ಅರ್ಥ ಅವಲ ಒಂಜಿ ಬಿತ್ತು ಅಂದೇ ಅರ್ಥ ನಾವು ಪಣ್ಪನಂಚನೆ ಅರ್ಥ ಬಿತ್ತಿಲು ಅಂತ ಪಣ್ಪೊಂದ ನಮ್ಮ ತೌಳವ ಭಾಷೆಡ್ ಅವು ಒಂಜಿ ಬಿತ್ತಿಗೆ ಶಿಲಾ ಸಮರ್ಪಣೆ ಶಿಲಾ ಸ್ಥಾಪನೆ ಪಣ್ಣಂದಾಂಡ ನಮ್ಮ ಬೀಜ ಬಿತ್ತುನು ಒಂದು ಅರ್ಥ ಭೂಮಿಡ್ ಬೀಜ ಬಿತ್ತುನಿಗೆ ಎಂಚ ಕುಕ್ಕದ ಕೊರಂಟಿನ ನಮ್ಮ ಭೂಮಿಡ್ ಬೀಜ ಬಿತ್ತಿಯಾಡ ಕುಕ್ಕದ ಮರಾದ ಬರ್ಪುಂಡ ಇನಿ ನಮ್ಮ ಶಿಲೆ ಪಣ್ಪುಲಕತ್ತಿನ ಬೀಜನ ಬಿತ್ತು ನಡೆದ ಅವರ ಭವ್ಯವಾದ ಪುಲಕತ್ತಿನ ದೇವರನ ಮಂದಿರ ನಿರ್ಮಾಣ ಆಪುಂಡು ನಿರ್ಮಾಣ ಆವರೆಗೆ ನಮ್ಮ ಇನಿ ಬೀಜ ಬಿತ್ತೊಂದಿಲ್ಲ ಅಂದರ್ಥಗೆ ನಮ್ಮ ದೇವರಿಗೆ ಶಿಲೆನ ಸಮರ್ಪಣೆ ಮಲ್ಪುನು ಪಣ್ಣಂದ ಅಂಡ ಎಲ್ಲೇ ನಂಗೆ ದೇವರು ಕೂಡ ಶಿಲೆ ಕೊರ್ಪುನ ಅತ್ತಿಗೆ ನಮ್ಮ ದೇವರಿಗೆ ಶಿಲೆನ ಕೊರ್ಪು ನಡೆದ ಅವರ ಶಿಲೆನ ಸಮರ್ಪಣೆ ಮಲ್ಪು ನಡೆದ ಅವರ ಎಂಚ ಒಂಜಿ ಶಿಲೆ ಒಲ ಒಂಜಿ ದಿಕ್ಕಡಿಪ್ಪುಂಡು ಕಾಡಡಿಪ್ಪುಂಡು ಒಲ ಒಂಜಿ ದಿಕ್ಕಡೆ ಶಿಲಾದೇ ಪುಂಡವು ಆ ಶಿಲೆನ ಪಸಂಬತ್ತದ ಎಂಚ ಒಂಜಿ ಶಿಲ್ಪಿಲು ಕೇಶವಾಚಾರ ಮತ ಮೂಲೆ ಉಲ್ಲೇರು ಶಿಲ್ಪಿಲು ಎಂಚ ಐಕೊಂಜಿ ಆಕಾರನ ಕೊರ್ದು ಐಕೊಂಜಿ ಸ್ವರೂಪನ ಕೊರ್ದು ಅವೇನೊಂಜಿ ಪೊರ್ಲುದ ಮೂರ್ತಿ ಮಲ್ತದು ದೊಂಗೊಂದಿತ್ತಿಲಕತ್ತಿನ